Hi guys, welcome back to my YouTube channel. Materle inchollaru. Enkulu illaga power and pidarda. ರೂಮುಡ್ದು ಇಲ್ಲಾಗ ಪಾರ ಬೈಕ್ಡ್ 1 ಗಂಟೆ ಬೋರ್ಡ್ ಆಪುಂಡು. 1 ಗಂಟೆ ಹೊರರ ಜಾಸ್ತಿ ಆಪುಂಡು. ಟ್ರಾಫಿಕ್ ಜಾಮ್ ಇತ್ತಂಡ 1 ಗಂಟೆ ಜಾಸ್ತಿ ಆಪುಂಡು. ಎಂಕ್ಲೆನ ಇಲ್ಲಾಗ ಪೋಪುನ ರೋಡ್ ಬತ್ತಂಡು. ಎಂಕ್ಲೆನ ಇಲ್ಲು ಬತ್ತಂಡು ಇತ್ತೆ. ಇಲ್ಲಾಗ ಬತ್ತದ ಇತ್ತೆ ಕೆರಂಗ ಕರ್ಪರಂದು ಪೋತೆರು. ಕೆರೆಂಗನ ಕನಾರ ಯಾನ್ ಇತ್ತೆ ಅಡೆಗ್ ಪೋಂದುಲ್ಲೆ. ಅಲೆ ಅವಳು ಕೆರೆಂಗ ಪೂರ ಗಡ್ತೊಂದುಲ್ಲೇರು. ಒಂಜಿ ಬಟ್ಟಿ ಕೆರೆಂಗಾಂಡ್ ತಿಂಜಾದಿತ್ತೆರ್ ಬಟ್ಟಿಡ್ ಇತ್ತೆ ಕೊನೊಕವೆನ್.
ರಡ್ಡ್ ದರತ್ತ ಕೆರೆಂಗ್ ಕರ್ತ ದಾಂಡ್. ಗೈಸ್ ನಿಕ್ಲೆಗ್ ಒಂದು ಎಲ್ಯ ವೀಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಅಂಚೆನೆ ಶೇರ್ ಮಲ್ಪುಲೆ. ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತ ಜರಡ ಇತ್ತೆನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.